ಸೊಲ್ಮೆಲು ಪುಟ್ಟಿನ ನರಮಾನ್ಯಗೆ ಆಯನ ಮುಂಡದ ಬರವುನು ಬರೆತಿನ ದೇವೇರು ಆಯನ ಗ್ರಹಗತಿನ ಕೊರ್ತಿನಂಚಿನ ಆ ಪ್ರಕೃತಿದ ಚಿತ್ರ ಐಕ್ಯ ಲೆಕ್ಕಾಚಾರ ಕೊರ್ಪಿನಂಚಿನ ಆ ಜ್ಯೋತಿಷ್ಯದ ಆಧಾರನೇ ಜಾತಕದ ಫಲ ಅಂದು ನಮ್ಮ ತೆರೀದ. ನರಮಾನ್ಯ ಬದುಕಡು ಒಂಜಿ ಜಾತಕ ಪುಟಿ ಸಾತಿಗೆ ಒಂಜಿ ತೂಪಿನ ಜಾತಕ ತೈತಿ ಸಾತಿಗೆ ಬರ್ಪಿನವು ಸೂತಕ. ಆ ಜಾತಕ ಬೊಕ್ಕ ಸೂತಕದ ನಡುಟ್ಟಿತ್ತಿನಂಚಿನ ಆ ಪಾತಕೊಲು ಎಂಚಿನ ಉಂಡು ಆ ಪಾತಕ ತತ್ತನಂಡ ఆయన ಜಾತಕ ಎಂಚ ತಪ್ಪುಂಡು ಪನ್ಪಿನನೆ ಇನಿತ್ತ ಆ ಪಟ್ಟಾಂಗದ ಕಟ್ಟೆದ ಆ ವಿಚಾರ ಜಾತಕ ಬೊಕ್ಕ ಸೂತಕ. ನಮ್ಮ ಪಟ್ಟಾಂಗದ ಕಟ್ಟೆಡೆ ಕುಲ್ದಿನೆಟ್ಟು ಹಿರಿಯಾರು ಡಾಕ್ಟರ್ ವೈ.ಎನ್. ಶೆಟ್ರು ಆ ಸಂಸ್ಕೃತದ ಹಿನ್ನೆಲೆ ಇತ್ತಿನಾರು, ಜನಪದದ ಹಿನ್ನೆಲೆ ಇತ್ತಿನಾರು, ಆಯುರ್ವೇದದ ಹಿನ್ನೆಲೆ ಇತ್ತಿನಾರು, ವೈದ್ಯಕೀಯ ಶಾಸ್ತ್ರನು ಆ ಶಾಸ್ತ್ರಬದ್ಧವಾದ ಕಲ್ದಿನಾರು. ಐತ ಒಟ್ಟುಗೂ ಆ ಜಾತಕದ ಉಲೈಲ ಪೊಗ್ಗುದು ತೂಪಿನಂಚಿನ ಸಾಮರ್ಥ್ಯ ಇತ್ತಿನಂಚಿನ ಹಿರಿಯಾರು ನಮ್ಮೊಟ್ಟುಗುಲೇರು. ಐಡ್ದು ಬೊಕ್ಕ ದತ್ತಡಿತ್ತಿನಂಚಿನ ಜವನೇ ನವೀನ್ ಶೆಟ್ಟಿ ಎಡ್ಮೆಮಾರು ಆ ಮೇರೆ ಆ ಜಾತಕದ ಉಲೈ ಪೊಗ್ಗೊಂದುಪ್ಪುನಂಚಿನ ಒರಿ ಆ ಜವನೆ ಆ ನರಮಾನ್ಯ ಬದುಕದ ಸುಖ ಕಷ್ಟದ ನಡುಟ್ಟು ಆ ಸುಖ ಬೊಕ್ಕ ಕಷ್ಟದ ನಡುಟ್ಟು ಎಂಚ ನಮ ಐಕ್ ಒಂಜಿ ಮಿತಿನ ಕೊರೋಲಿ ಅವೇನು ಎಂಚ ಸರಿಮಲ್ತೊಂದು ಪೋಲಿ ನಮ್ಮ ಇನಿ ದಿಕ್ಕದ ಲೆಕ್ಕೊಡು ಪಾತಿರುವ ಐಡ್ದು ಬೊಕ್ಕ ವಾಸ್ತುದ ಲೆಕ್ಕೊಡು ನಮ್ಮ ಪಾತಿರುವ ಆ ವಾಸ್ತು ಸರಿಬೋಡು ಅಂದಾಂಡ ఆయన ಜಾತಕ ಸರಿ ಉಪ್ಪೋಡು ఆయన ಪುಟ್ಟಿನ ರಾಶಿ ಸರಿ ಉಪ್ಪೋಡು ಇಂಚ ಮಾತ ನಮ್ಮ ಆ ಲೆಕ್ಕಾಚಾರವನ್ನು ತೂಪಿನಕೊಳು ಅಂಚ ಈ ಜಾತಕ ಬೊಕ್ಕ ಸೂತಕದ ನಡುಟ್ಟಿತ್ತಿನಂಚಿನ ನರಮಾನ್ಯ ಮನಸ್ಸುದ ಆ ಪಾತಕೊಡುದಾತ್ರ ಆಪಿನಂಚಿನ ಗಂಡಾಂತರಗು ಎಂಚ ನಿವೃತ್ತಿ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ಜಾತಕ ಬೊಕ್ಕ ಸೂತಕ ಡಾಕ್ಟರ್ ವೈ.ಎನ್. ಶೆಟ್ರು ಬೊಟ್ಕ ನವೀನ್ ಅಣ್ಣನೊಟ್ಟಿಗೂ. ಡಾಕ್ಟ್ರೇ ಶುರು ಮಾಡ್ಬಿಡಿ. ಇತ್ತೆ ನಮ್ಮ ಸೌರವ್ಯೂಹಗಳು ಈ ಸೂರ್ಯನ ಸುತ್ತ ತಿರುಗುನಂಚಿನ ಕೆಲವು ಗ್ರಹಗಳು ಐಕಲ್ನ ಛಾಯ ಭೂಮಿದ ಮಿತ್ತು ಬೂರ್ನಂಗ ಆಪಿನಂಚಿನ ಪರಿಣಾಮ ಅವು ಭೂಮಿಗೆಲ್ಲ ಒಂದು ಜಾತಕ ಉಂಟು. ಅವೇ ಲೆಕ್ಕ ಭೂಮಿದ ಮಿತ್ತಿತ್ತಿನ ಜೀವರಾಶಿಲೆಗೆ ಆ ಗ್ರಹಕ್ಕಲ್ನ ಗತಿ ಹಿಡ್ದವರ ಐಕಲ್ನ ಬದುಕಿಡ ಆಪಿನಂಚಿನ ಬೇತೆ ಬೇತೆ ಬದಲಾವಣೆಯನ್ನ ನಮ್ಮ ಹಿರಿಯರ ನಕಲು ಅವು ಪುಟ್ಟಿನ ಗಳಿಗೆ ಹೋಗುಂಡು ಆ ಗಳಿಗೆದ ಪಿರವಡು ఆయన ಪೂರ್ತಿ ಭವಿಷ್ಯ ನಿರ್ಧಾರ ಆಪುಂಡು ಅನ್ಪುಣ ಒಂಜಿ ಗೇನು ದೀವಂದು ಆ ಪುಟ್ಟಿನ ಗಳಿಗೆದ ಮಿತ್ತು ಒಂಜಿ ಈತೆ ವರ್ಷ ಬದುಕುಡು ಇಂಚಿನಾನೇ ಕಾಯಿಲೆ ಇಪ್ಪುಡು ಆ ಗ್ರಹಕ್ಕುಲ್ನ ಬದಲಾವಣೆ ಆನಾಗ ఆయన ಬದುಕಿಡ್ಲ ಜೀವಡ್ಲ ಬದಲಾವಣೆ ಆಪುಂಡು ಇಂಚಿನ ಮಾತ ಒಂಜಿ ಗೇನುಡು ಬರೀತೇವೆ. ಅವೇನೆ ಆ ಜಾತವನ್ಪುಣ ಶಬ್ದದ ಅರ್ಥನೇ ಪುಟ್ಟುನು ಒಂದು ಅರ್ಥ. ಭೂಮಿದ ಮಿತ್ತು ಆಪಿನಂಚಿನ ಕೆಲವು ಗ್ರಹ ಗತಿತ್ತ ಪರಿಣಾಮ ನಮ್ಮ ಮಿತ್ತು ಇಂಚ ಬೂರುಂಡು ಐತ ಮಿತ್ತು ನಮ್ಮ ಬದುಕು ಉಂಡು ಅನ್ಪುಣವು ಒಂಜಿ ರೀತಿದ ಒಂದು ವೈಜ್ಞಾನಿಕ ಸತ್ಯನ ಅತ್ತಂದ ఆయన ನಮ್ಮತ್ತೆ ಗ್ರಹಗತಿಯಿಂದ ಪನ್ನಾಗ ಒಂಜಿ ರೀತಿ ಅವೇನು ಮೂಢನಂಬಿಕೆ ಅಂದು ಲೆಕ್ಕಾಚಾರ ಮಲ್ಪುನಕುಲ್ಲ ಉಳ್ಳೇರು ಅವೇನು ನಮ್ಮ ಇತ ಖಗೋಳ ಶಾಸ್ತ್ರ ಅಂತುಂಡು ಆಸ್ಟ್ರಾನಮಿ ಅಂತ. ನಮ್ಮ ದೇಶ ಜಗತ್ತಿಗೆ ಕೊರ್ತಿನಾದು ವಿಜ್ಞಾನದ ವಿಚಾರಲೇನು ಪ್ರಾಯಶಃ ಆ ದೇಶಲ ಕೊರ್ತೀವಿ ಅವು ಸೊನ್ನೆ ಹಿಡ್ದು ಪಾತಿನ ಗಣಿತ ಶಾಸ್ತ್ರ ಇತ್ತಿನ ಸೊನ್ನೆ ತೀರು ಒಂಜಿ ರಡ್ಡು ಮೂಜಿ ನಾಲು ಅವೇನು ಪನುಲಿ ಆಂಡ್ ಅವೇನು ಪಿರ ಲೆಕ್ಕ ಮಲ್ಪಡುಂದಾಂಡ ನಡುಟು ಒಂಜಿ ಸೊನ್ನೆ ಬೋಡು. ಈ ಸೊನ್ನೆನ ಕೊರ್ತಿನ ಗಣಿತ ಶಾಸ್ತ್ರಜ್ಞರು ಇತ್ತಿನಿ ನಮ್ಮ ದೇಶ ಅವೇನು ಕೇವಲ ಆತೆ ಅತ್ತು
ನಮ್ಮ ಏಪ ಗ್ರಹಣ ಬರ್ಪುಡು, ಏಪ ಅಮಾವಾಸ್ಯೆ ಬರ್ಪುಡು, ಏಪ ಪುಣ್ಯಮೆ ಬರ್ಪುಡು, ಒಂದೇನು ಮಾತ ಲೆಕ್ಕಾಚಾರ ಪಾಡ್ದು ಬರೀತಿನವು ಅವು ಒಂಜಿ ಇರು ವೈಜ್ಞಾನಿಕ ಕೇಂದ್ರಕ್ಕೆ ಅನ್ಪನ್ನಿ ಆ ಕಾಲಡು ಒವೇ ದೂರ ದುರ್ಬೀನ್ ಇಜ್ಜಾಂದಿನ ಟೆಲಿಸ್ಕೋಪ್ ಇಜ್ಜಾಂದಿನ ಪೊರ್ತುಡು ದ್ವೇ ಪೊರ್ತುಡು ಗ್ರಹಣ ಆಪುಡು ವಿಶೇಷವಾದ ಏನು ಪನ್ಪುಣಂಡ ಸೂರ್ಯಗ್ರಹಣ ಚಂದ್ರಗ್ರಹಣ ಆಪುಡು ಅವು ಈತು ಗಂಟೆಗೆ 10 ಈತು ಗಂಟೆಗೆ ಬುಡುಪುನ ಒಂದು ಅವು ಅಕ್ಷರ ಸಹ ಸತ್ಯ ಆಪುಣಂದಾಂಡ ಐತ ಪಿರವಡ್ ಒಂಜಿ ಲೆಕ್ಕಾಚಾರ ಉಂಡು ವಿಜ್ಞಾನದ ಲೆಕ್ಕಾಚಾರ ಅಂದ್ ಅವು ಲೆಕ್ಕಾಚಾರ ಇನಿಕ್ ಒಡೆಬಿಟ್ಟ ಬಂದಾಗ ಒಂಜಿ ಲೀಲಾ ಗಣಿತ ಬಂದ್ಬಿಡ ಅಪೆಲ್ಲೋ ಬುಡ್ನ ಪಗ ಮುಂಬೈಡ್ ಒಂಜಿ ಕಾನ್ಫರೆನ್ಸ್ ಅಂಡ್ ಆ ಕಾನ್ಫರೆನ್ಸ್ದವರು ಏರೋ ಒಂಜಿ ಪ್ರಶ್ನೆ ಕೇಳಿದ್ರು ನಿಗುಲು ಈತು ಪೂರ ನಿಖರವಾದ ಅಡಿಗೆ ಪೋದು ಮುಟ್ಟುನ ದೂರ ಇತ್ಯಾದಿಲೇನು ಮಾತನಿಗುಲು ಎಂಚ ತೆರಿಯಾರು ಐಕ ಪಂಡೆ ವಿ ರೆಫರ್ಡ್ ನಿಮಿತಂತ್ರ ಅಂತ ಉಂಡೆ ನಿಮಿತಂತ್ರ ಅನ್ಪುಣ ಒಂಜಿ ತಂತ್ರನು ಐಟಿತ್ತಿನ ಲೀಲಾ ಗಣಿತದ ಲೆಕ್ಕ ಪಾಡ್ದು ಎಂಕುಲು ಒಂದೇನು ನಮ್ಮ ಇಂಡಿಯಾದಾನೆ ನಮ್ಮ ದೇಶದಾನೆ ಒಂಜಿ ರೆಫರೆನ್ಸ್ ಕೊರಿಯ ಆತು ನಿಖರವಾದ ಬರೆತ್ತಿನಂಚಿನ ಒಂಜಿ ಆಸ್ಟ್ರಾನಮಿ ಖಗೋಳಶಾಸ್ತ್ರ ಪ್ರಾಯಶಃ ಅವು ವೈಜ್ಞಾನಿಕ ಅಂಡ ಜಾತಕ ನಮ್ಮ ಮಲ್ಪುನ ರಡ್ಡು ಮೇಯಿ ಉಂಡು ಒಂಜಿ ನಮ್ಮ ಪೂರ್ವ ಜನ್ಮದ ಸುಕೃತೋಲ್ ಅವೇನು ಕರ್ಮುಡ್ದವರ ಬರ್ಪುಣ ಅವು ಒಂಜಿ ಕಡೆ ಇಟ್ಟಾಂಡ ಕುಡೊಂಜಿ ಕಡೆ ಇಟ್ಟು ಈ ಜಾತಕ ಬರೆಪುನಂಗ ಸಮಯ ನಿರ್ಧಾರ ಮಲ್ಪುನಟ್ಟು ತರಭೇದ ಉಂಟು ಒಂಜೊಂಜಿ ಪುಟ್ಟಿನ ಗಳಿಗೆ ಉಂಡಲ್ಪ ಅಂದು ಆ ಒಂಜೊಂಜಿ ಜ್ಯೋತಿಷ್ಯ ಒಂಜೊಂಜಿ ತರ ಪಂಡು ಆ ಪುಟ್ಟಿನ ಗಳಿಗೆನ ಎಂಚ ನಿರ್ಧಾರ ಮಲ್ಪುಡು ಪಂಡು ಒರಿ ಪನ್ಪೆ ಬಾಲ್ಯದ ಮಂಡ ಅಪ್ಪನ ಜನ್ಮಸ್ಥಾನೋಡು ತೋಜಿನಂಗ ಸುರುಟು ಮಂಡೆ ತೋಜುನ ಈಗ ಶಿರೋದರ್ಶನಂ ಅಂತ ಅನ್ಪೆ ಆ ಶಿರೋದರ್ಶನ ಕೂಡ್ಲೆ ಈ ಪೊರ್ತುನು ಬರೆಗೆ ತೊಂದ ಅವೇನೆ ಕುಡೋರಿ ಇಂಚ ಅನ್ಪೆ ಬಂದಾಗ ಬಾಲ ಭೂಮಿಗೆ ಬೂರ್ನಗ ಭೂಸ್ಪರ್ಶಂ ಅನ್ಪೆ ಭೂಮಿದ ಮಿತ್ತು ಬೂರ್ನೆ ಕೂಡ್ಲೆಗೆ ಅಪ್ಪ ಈ ಪೊರ್ತುನು ಬರೆಗೆ ತೊಂದ ಅದು ಒರಿ ಆಕ್ಷೇಪ ಮಲ್ಪ ವಂಚತ್ತು ಅಪ್ಪಗ ಅಪ್ಪೆಲ್ಲ ಬಾಲೆಲ್ಲ ಒಂಜೇ ಉಟ್ಪುಂಡು ಅಪ್ಪಗ ಬಾಲೆನ ಅಪ್ಪೆಡ್ದು ಆ ಪೂವಲ್ ದಂಡು ಕುದ್ಪುನಗ ಐಕ್ ಆಯ್ ಪನ್ಪೆ ಆ ನಾಭಿ ಕರ್ತನಂ ಆ ನಾಭಿನ ಕತ್ತೆರ್ನಗ ಆ ಪೊರ್ತುನ್ ಬರೆಗೆ ತೊಂಗ್ಲ ಆತ ಕಿಯಾವ್ಜಿ ಕುಡೆ ಪನ್ಪೆ ಯಾನ್ ಬೈದೆ ಅಂದ್ ಆ ಬಾಲೆ ಪನೋಡು ಬಾಲ ಇಂಚ ಪನ್ಪುಡು ಬುಲ್ಪೋಡು ಬಾಲೆ ಬುಲ್ಪೋಡು ರೋದನಂ ಒಂದು ಪಂಡೆ ಈ ರೋದನ ಮಲ್ಪುನಗ ಟಮೆ ಸಮಯಗೆ ತೊಂಡು ಮುಲ್ಪ ಸಮಸ್ಯೆ ಇಂಜವನ್ನಾಗ ಒಂಜಿ ಬಾಲ 7 ತಿಂಗಳು ಪುಟ್ಟುಂಡ ಕೆಲಸರ ಬುಲ್ಪುಜಿ ಅವೇನು ಬೆಚ್ಚ ಒಂದೆಟ್ಟು ನಮ್ಮ ಪಾರೋಡು ದಿಗ್ಲೆಕ್ಕನೆ ಅವೇನು ವಾರ ಮಾರ ಮುಟ್ಟ ಐಟು ದಿಗೋಡು ಅವು ಕೆಲವು ದಿನ ಬಪ್ಪು 5 ಬೊಕ್ಕ ಬುಲ್ಪು ಅಪಕಂಡ ಈ ಸಮಯನು ಎಂಚ ಬರೆದ್ದೆ ತನ್ನು ಆ ನಿರ್ಧಾರ ಒಕ್ಕೊಂಜಿತ್ತ ಏನೋ ಒಂದು 10-20 ವರ್ಷ ಒಂದು ಹಾಸ್ಪಿಟಲ್ ಇತ್ತಿನ ಅವನು ಪೆಪ್ಪಿನ ಒಂದೆಟ್ಟು ಕೆಲವು ಸಾರಿ ಬಾಲೆ ತರ ನೀರು ಪರ್ಪುಂಡು ಪರ್ನಾಗ ಡಾಕ್ಟರ್ ಗಡಿಬಿಡಿ ಆಪೇರು ಗಡಿಬಿಡಿ ಅದು ಅಕುಲ್ ಬಾಲೆದಂಚೆ ಬಾಲೆನೆಂಚೆ ಒಲ್ಪುಡಂದೆ ಮಾತೆರ್ಲ ಅಂಚೆ ಒಂದು ಮಲ್ಪೇರು 5 ಬೊಕ್ಕ ಬಾಲೆ ಪೂರ ಸರಿ ಅನ್ನೋದಾಗ ಡಾಕ್ಟರ್ ಸಿಸ್ಟರ್ ಅಡಕೇನು ಸಿಸ್ಟರ್ ಪೊರ್ತು ಬರೆಗೆ ತೊಂದರೆ ಮೇಲೆ ಬರೆಗೆ ತೊಂದು ಜನ ಅದಕ್ಕೆ ಪ್ಲಸ್ ಆರ್ ಮೈನಸ್ ಒಂದು 5 ನಿಮಿಷ 10 ನಿಮಿಷ ದುಂಬು ಪಿರ ಅಂದಾಜಿಗೆ ಒಂಜಿ ಬರೆಪೇರು ಅವು ಒಂಜಿ ಕಡೆ ಇಟ್ಕೊಂಡ ಇತ್ತೆ ಮಾತ ವಾಚಿಲು ಸೆಲ್ಲದ ವಾಚಿ ಸೆಲ್ಲು ವೀಕಾಂಡ ವಾಚಿ ಬಿರಬರು ಪೊರ್ತು ಬಿರಬರು ಇಂಚಿನ ಒಂಜಿ ಸಮಸ್ಯೆಲು ಉದ್ಯೋಗಲ ಇತ್ತಿನ ಹಿಡ್ದವರ ನಿಖರವಾದ ಇತ್ತಿನ ಜಾತಕನು ಮಲ್ಪರ ಆಪುಣ ಮಲ್ಪುಣ ಒಂಜಿ ಪ್ರಶ್ನೆ ನಮ್ಮ ಎದುರು ಉಂಟು ಡಾಕ್ಟರ್ ಏತು ಪುರ್ಲುಡು ಅವೇನೊಂಜಿ ಬುಡ್ಪಾದು ಪಂಡೇರು ಎಂದು ಪನ್ನಾಗ ಒಂಜಿ ಜಾತಕ ಮಲ್ಪೊಡು ಉನ್ನಾಂಡ ಆ ಪುಟ್ಟಿನ ಗಳಿಗೆ ಒಲ್ತುಡ್ದು ಶಿರೋದರ್ಶನುಡ್ದು ಪತಿನ ಅವು ಭೂಸ್ಪರ್ಶ ಮುಟ್ಟ ವಾ ರೀತಿದ ಐಟ್ ಬದಲಾವಣೆಲು ಬರ್ಪುಂಡು
ವ್ಯತ್ಯಾಸಲು ಬರ್ಪುಂಡು ಆ ಗಳಿಗೆ ತತ್ತಂಡ ಗುಳಿಗೆ ನಷ್ಟ ಅಂದೊಂಜಿ ನಮ್ಮೆಟ್ಟೊಂಜಿ ಗಾದೆ ಉಂಡತ್ತ ಅಂಚಿತ್ತಿನ ಆ ಸಂದರ್ಭಡು ಆ ಜಾತಕಗೂ ಅಲ್ಪ ಭಂಗ ಬರ್ಪುಡು ಜಾತಕ ಅಲ್ಪ ಸರಿಯಾದ ಕೊರ್ರೆ ಆಪುಜಿ ಒಂದು ನಮ್ಮ ನಡುಟಿತ್ತಿನಂಚಿನ ಪ್ರಶ್ನೆ ಇತ್ತೆ ನವೀನ್ ಶೆಟ್ಟಿ ಅಡ್ಮೆಮಾರ್ ಈ ಜಾತಕದ ಬಗ್ಗೆ ದಾದ ಬಂದ್ಪೇರು ಕೆನ್ಗ ಜಾತಕದ ಬಗ್ಗೆ ಡಾಕ್ಟರ್ ಪಂಡೇರ್ ನಮ್ಮ ಪೂರ್ವ ಹಿರಿಯರು ವಿಶೇಷವಾದ ಒಂದು ರೀತಿಯ ತಪಶಕ್ತಿ ಬರ್ಕೊಳ್ತೀನಪ್ಪರು ನಮ್ಮ ಒಡೆಮುಟ್ಟ ಬಂಡ ನಮ್ಮ ನಂಬುಜ ಪೂರ ಮೂಢನಂಬಿಕೆ ಅಂತ ಬಂದ್ಪ ಅಥವಾ ನನ್ನ ಬೇತೆ ದೇಶದ ಬಂಡ ಮಾತ್ರ ನಂಬ ಒಡೆಮುಟ್ಟ ಬಂಡ ಮಾಹಿತಿ ತಿಕ್ಕಡೆ ಗುರುತ್ವಾಕರ್ಷಣ ಶಕ್ತಿನ ಕಂಡುಹಿಡಿದೀನಿ ಏರುಂದಕ್ಕೆ ಮಾತ ಜೋಗುಳು ಅನ್ಪೇರು ನ್ಯೂಟನ್ ಅನ್ಪೇರು ಅವೊಂದು ಸೇಬು ಬೂರ್ನಿಗೆ ಎಂಚಿತ ನಿಜವಾದ ಅವೆಲ್ಲ ಎತೋ ಶತಮಾನ ಹೊಡ್ದುಂಬು 1000 ವರ್ಷ ಹೊಡ್ದುಂಡೆ ಕಣಾದ ಬಣ್ಣಂಚಿತನ ಋಷಿಕುಲು ಅವೇನು ಕೊಡ್ತೇರು ನಾವು ಮಾಹಿತಿ ಅಣು ವಿಜ್ಞಾನದ ಬಗ್ಗೆ ಎಲ್ಲ ಕಣಾದ ಮಹರ್ಷಿಗಳು ಓಡ್ತಿನಾಥ ಸಂಗತಿ ತೆರಿಪಾದಿಲ್ಲ ಅಂಚೆನೆ ಯಾಕಡೆ ಖಗೋಳಶಾಸ್ತ್ರದ ಬಗ್ಗೆ ಅತ್ ನಿಖರವಾದ ಪೊರ್ತನ್ ಪಂಡ್ರೆ ಸಾಧ್ಯ ಅಕಲ ಶಕ್ತಿ ಎತ್ತನು ತಪಸ್ಸು ಎತ್ತನು ಈ ಜ್ಯೋತಿಷ ಶಾಸ್ತ್ರ ಅಲ್ಲ ಖಂಡಿತವಾದ ಯಾಮನ್ ಮಿನಿ ಜ್ಯೋತಿಷ ಶಾಸ್ತ್ರ ಸತ್ಯ ಅಂಡ ಇನಿ ಪಂಪಿನ ಜ್ಯೋತಿಷ ನಕಲು ಎತ್ತ ಸತ್ಯ ಅಂಚ ಅದು ಜಾತಕ ಸರಿ ಬರ್ಪುಜಿ ಒಂಜಿ ಲೆಪ್ಪುಂಡು ಹಲೋ ನಮಸ್ತೆ ನಮಸ್ಕಾರ ಡಾಕ್ಟರ್ ಪನ್ನಕ್ಕನೆ ಅವು ಈ 4 ವಿಧದ ಜನರದ ಪಂಡ್ಯರತ ಜಾತಕ ಬರೆಯರೆ ಅವು ಸರಿ ಕರೆಕ್ಟ್ ಬಕ ತೆರಿನಕುಲೊಂಜಿ ಪ್ರಾಜ್ಞರ್ ಪನ್ಪೇರು ದಾದ ಪಂಡ ಬಂಜಿದ ಉಲಾಯಿ ಗರ್ಭಾಂಕುರ ಪುಂಡತೆ ಬಾಲ್ಯದ ಆತ್ಮ ఆయన ಕರ್ಮ ವಿಧಿ ವಿಧಾನ ಸೇರಿದು ದೇವರ ಶಿಕ್ಷೆ ಆತ್ಮ ಪ್ರಯೋಗ ಆಪುಂಡು ಬಂಜಿಡೆ ಅಪಗನೆ ಜಾತಕ ಅವೇ ಕರೆಕ್ಟ್ ಪನ್ಪೇರು 5 ಬಕ್ಕ ಬರೆಯನ ಮಾತ್ರ ಅಕ್ಲಕ್ಕೆ ಪೂಡಿತಲಕ್ಕ ಬರೆಯಲು ಹೋಗ್ಪೇರು ಪನ್ಪೇರು ಬಕ್ಕತ್ತುಲೆ ಇತ್ತ ದುಂಬು ಇಲ್ಲಡೆ ಪೆದೊಂದುತ್ತೇವೆ ಅಪ್ಪಗೆ ಜಾತಕ ಬರೆಯೋದು ಗೊತ್ತಾವಜ್ಜಿ ಅಂದ್ರೆ ಆಂಡ ಭವಿಷ್ಯ ಅಂತಾರೆ ಉಜ್ವಲ ಒಂದು ತಿನ್ನಕಲ್ನ ಇತ್ತೆ ಡಾಕ್ಟರ್ ನಕಲು ಕೊರ್ಪನಂದು ಅವೇ ರಿಪೋರ್ಟ್ ನಮ್ಮ ಜಾತಕ ಓದಿಯತಲ್ವಾ ನನ್ನ ಒಂಜಿ ಪಂಡ ಇತ್ತೆ ಕೆಲವೇರು ದಾದ ಅಮಸಾರ ಮಂತದ್ದು ಎಲ್ಲ ಸಿಂಗಡೆ ಬಪ್ಪನ ಮನೆ ದುಮ್ಮುನನಿ ಬದ್ದವೇರು ಬಕ್ಕ ಎಡ್ಡೆ ದಿನ ಭಕ್ತರನ್ನ ದುಮ್ಮುನನಿ ಎತ್ತಿದ ಅಪ್ಪಗ ಆ ಜಾತಕ ಹೊಂದಾಣಿಕೆ ಎಂಚ ಹಾಕೊಂಡು ಪಂಪಿನ ಒಂಜಿ ಡೌಟು ತುಲೆ ದುಂಬು ನಮ್ಮ ಪೆಟ್ಟಿನ ಬಾಲೆಗೆ ಎಂಚಿನ ಪುದ ದೀಪ ಪಂಡ ಚೋಮಿ ಸೋಮವಾರ ಪಟ್ಟ ಚೋಮಿ ಬಕ ಶನಿವಾರ ಇಂಚ ಮಾತ ಕೊರಂತೇವೆ ಆನರಕಲ್ಲ ಭವಿಷ್ಯದ ಚಿಂತನದಲ್ಲ ಐತಿ ಇತ್ತೆ ನನಂಜಿತುಲೆ ಬಕ್ಕ ಒಂಜಿ ಇತ್ತೆ ನಮ್ಮ ಭವಿಷ್ಯ ತೂಪತುಲೆ ಟಿವಿಡ್ ಈರ್ನ 10 ಚಾನೆಲ್ ತುಂಡ ಟಿವಿಡ್ ಚಾನೆಲ್ ಒರಿ ಒಂಜೊಂಜಿ ನಮ್ಮನೆ ಭವಿಷ್ಯ ಪಂಪೇರು ಪಂಡ ಜಾತಕದ ವಿಷಯ ಪ್ರತಿ ಸರಿ ಇಲ್ಲ ಅಪ್ಪಗ ಜಾತಕ ಚೇಂಜ್ ಒಂದೇ ಪುಡ ಸೂರ್ಯಗ್ರಹಣ ಇವ ಕಚ್ಚಿಪೇರ ಚೇಂಜ್ ಮನದಲ್ಲಿ ಚೇಂಜ್ ಬಕ್ಕ ಇಂಚ ನನ್ನ ಯುಗ ದೇವಕ ಮನ ಚೇಂಜ್ ವರ್ಷ ಭವಿಷ್ಯ ಪಂಪಿನ ಅಪಗ ಚೇಂಜ ಒಂದು ಪುಡ ಈ ಸರಿ ಜಾತಕ ಪಂಡ ನೆಕ್ಸ್ಟ್ ಚೇಂಜ್ ಆಪುನ ಇಂಚಿನ ಒಂಜಿ ನಮ್ಮಡ ಒಂಜಿ ಅನುಮಾನಲು ಪುಟ್ಟುವ ಐತ ಬಗ್ಗೆ ನಿಕಲದಲ್ಲ ಅಣ್ಣ ಇರು ಭವಿಷ್ಯದ ಬಗ್ಗೆ ಪನ್ಪರ ಜಾತಕದ ಬಗ್ಗೆ ಪನ್ಪರ ಜಾತಕನೇ ಭವಿಷ್ಯ ಬೇತೆ ಜಾತಕ ಬೇತೆ ಇರು ದಿನ ಭವಿಷ್ಯತೆ ಪೇಪರ್ ಪೂರ ದಿನ ಭವಿಷ್ಯ ಕೊರ್ಪೇರತ್ತೆ ಐಕ್ಲ ಜಾತಕಗಳ ಸಂಬಂಧ ಜಾತಕ ತೂದು ಕೊರ್ಪಿನ ಅತ್ತವು ಅತ್ತತ್ತಿ ಅದು ಸರಿ ಅನ್ಪಂಪಿನ ಅವು ಕರೆಕ್ಟ್ ಇಲ್ಲಿ ಪಂಡಿನ ಸರಿ ಐನ ಅನ್ಪಂಡೆ ಅದು ಜಾತಕದ ವಿಷಯ ಪಣ್ಣದಿಲ್ಲ ಈ ಜಾತಕದ ನಿಜವಾದ ಅವು ಇಂಚ ಆತ್ಮ ಗರ್ಭಗೂ ಸೇರಿ ಪಕ್ಕದ ನಮ್ಮ ನಿಜವಾದ ಅವೇನು ಡಾಕ್ಟರ್ ಬಾರಿ ಸುರುಟ್ಟೆ ಬುಡ್ಪಾದಾರ್ ಕೊಡ್ತೇರೋ ಪಂಡೇರಿ ಆಯ್ತು ಇನ್ನು ಒಂದು ನೇನ ಒಂಜಿ ಅಳವಡಿಸೋಡು ಪಂಪಿನ ತೂಕ ಸೊಲ್ಮೇಲೆ ಅವೇ ಪನ್ಪೇರಾರ್ ಅವು ಗರ್ಭ ಪ್ರವೇಶ ಪಾಂಡ್ ಬಂದು ನಿರ್ಧಾರ ಮಲ್ಪರಕ್ಕೆ ಕಷ್ಟ ಬೊಕ್ಕತುಲೆ ಇತ್ತೆ ಕೃತಕ ಮಲ್ಪೇರತ್ತೆ ಕೃತಕದ ಗರ್ಭಧಾರಣೆ ಮಲ್ಪೇರು ಅತ್ತದ ಕೃತಕ ಏನಿನ ಪೆದ್ದವೇರು ಆ ಟೈಮು ತೂದು ಪೆದ್ದವೇರು ಇಂಚಿನ ಪೂರ ಐಕ್ ಬರೋದು ಅನ್ವಯ ಆಪುಜಿ ಸಹಜವಾದ ಗರ್ಭಧಾರಣೆ ಆದ ಸಹಜ ರೀತಿಡ್ ವರ್ಮ ತಿಂಗಳು ವರ್ಮ ದಿನ ವರ್ಮಗಳಿಗೆ ಅಪ್ಪೆನ ಬಂಜಿಡಿ ಇತ್ತದು ಇದು ಪಂಡಿಲೆಕ್ಕ ಶಿರೋದರ್ಶನ ನೋಡುದು ಪತಿನ ನೆಕ್ ಭೂಸ್ಪರ್ಶ ಮುಟ್ಟದ ಅವಧಿಲು ಏತು ಉಂಡು ಅವು ಸರಿಯಾದ ಇತ್ತು ಅಂಡ ಐತ ಪೊರ್ತು ಸರಿ ಇತ್ತು ನಾನು ಮಾತ್ರ ಜಾತಕ ಸರಿ ಬರ್ಪುಂಡು ಐಕ ಜಾತಕಡು ನವಾಂಶ ಕುಂಡಲಿ ನವಾಂಶ ಕುಂಡಲಿ ವರ್ಮ ಒಂದಕ್ಕೆ ಐದು ಬೊಕ್ಕ ವರ್ಮ ಅಂಶಲೆನ್ಗೆ ತಂದು ಬೊಕ್ಕ ಅವೇನು ಸ್ಫುಟ ಮಲ್ಪರೆಗುಂಡು ಒಂದು ಉದಾಹರಣೆ ಕೊರ್ಪುಂಡ ಎಡಮ ಗಂಟೆ 41 ನಿಮಿಷ ಪುಟ್ಟು ನಂಚಿನ ಬಾಲೆ ಆಣ ಅವಡು ಒಂದು ಇಪ್ಪುಂಡು ಅಂಡ ಬಾಲೆ ಪೊಣ್ಣಿಪ್ಪುಂಡು ಅಪಗ ನಮ್ಮ ಒಲ್ಪಾಂಡಲ ನಮ್ಮ ಬರೆತಿನ ತಪ್ಪು ಪಂಡ ಲೆಕ್ಕಾಚಾರ ಹಾಪುಂಡು
ದುಂಪಿರ ಆ ಪೊರ್ತುಗು ಅಣಬಲನೇ ಪುಟ್ಟೋಡು ಅಂಡ ಪುಟ್ಟುದಿನ ಪುಣ್ಣು ಅಪ್ಪ ಕಾರಣ ನಮ್ಮ ಜಾತಕ ಬರೆತ್ತಿನ ಸಮಯ ಉಂಡತ್ತೆ ಅವಿನ ಪರಿಷ್ಕರಣೆ ಮಲ್ತದ ಸ್ಫುಟ ಮಲ್ತಿದ್ರ ಆ ಜಾತಕ ಉದ್ಯೋಗಲ ತಪ್ಪಾವೊಂದು ಪೋಪುಂಡು ತಪ್ಪಾಪುಂಡು ಇತ್ತೆ ದಾಯಿಗೆ ಒಂದೇ ನಮ್ಮ ಈ ವಿಷಯ ದೆತ್ತೊಂದಿ ಬಂದಾಗ ಒಂದುವೇ ಜಾತಕವನ್ನು ಪತೊಂದು ನಮ್ಮ ಪೂರ ಮದಿಮೆ ಅವು ಒಂದು ಪೂರ ಇಲ್ಲ ಐಟಮ್ ಇತ್ತು ನಿರ್ಧಾರ ಮೇಳ ಮೇಳಿ ಐಕ್ ಬಡತಿನ ಆಣ್ ಒಂದೇನ ಮಾತಾ ನಿರ್ಧಾರ ಮಲ್ಪೇರಿದೆ ನಮ್ಮ ಪಂಚಾಂಗಲ ಅಂಚನೆ ಅವು ತಿಥಿವಾರ ನಕ್ಷತ್ರ ಯೋಗಕರಣ ಅಂದ ಐನು ಅಂಶಲೆಂದೆತ್ತೊಂದು ಬರಪು ನಾವು ತಿಥಿ ವಾರ ನಕ್ಷತ್ರ ಯೋಗಕರಣ ಒಂದು ಪಂಚಾಂಗ ಐನು ಅಂಗಲ್ ಈ ಜಾತಕಗಳ ಮಾತ ಗ್ರಹದ ಚಲನೆ ಇತ್ತೆ ಉದಾಹರಣೆಗೆ ಆಗಿ ಶನಿ ದೇಶ ಅಂತ ಅನ್ಪೇರು ಶನಿನ ಲಕ್ಷಣ ಆಯನ ಚಲನೆ ಶನಿ ಒಂಜಿ ಭೂಮಿಗೆ ಸುತ್ತು ಬರಡ್ಡ ರಡ್ಡರೆ ವರ್ಷ ಬೋಡ ಆ ರಡ್ಡರೆ ವರ್ಷ ಬೋಡಂಡ ಆ ಬನ್ನಗ ಬರ್ಪುಣಂಚಿನ ಪೂರ್ವಕಾಲವು ಉಂಡು ರಡ್ಡರೆ ವರ್ಷ ಐದು ಬಕ್ಕ ಆ ಶನಿ ಬುಡ್ದು ಪೈನ ಹಿಡಿದ ಬಕ್ಕ ರಡ್ಡರೆ ವರ್ಷ ಉಂಡು ಒಂದು ಒಟ್ಟಿಗೆ 7 ವರ್ಷ ಏಳರೆ ಶನಿ 7 ಶನಿ ಆಗ ಪುದರೆ ಆಗ ಶನೀಶ್ವರ ಅತ್ತ ಶನೈಶ್ಚರ ಶನೈಶ್ಚರ ಪನ್ನಗ ಮೆಲ್ಲ ಮೆಲ್ಲ ಹೋಗ್ನಾಗ ರಡ್ಡರೆ ವರ್ಷ ಬೋಡ ಒಂಜಿ ಸುತ್ತು ಬರ್ರೆ ಮೂಜಿ ಸುತ್ತು ಬಂದಾಗ 7 ವರ್ಷ ಹತ್ತತ್ತು ಮೂಜಿ ಇತ ಇರೆಗೆ ಶನಿ ಪತ್ತುಂಡು ಅನ್ಕ ಇರೆಗೆ ಪತ್ತಾರೆ ಬಂದು ಅವು ಶನಿ ಪತ್ತಾರೆ ಆನಾಗ ರಡ್ಡರೆ ವರ್ಷ ದುಂಬೆ ಆಯೆ ಪೂರ್ವಭಾವಿಯಾದ ತಯಾರಾಪೆ ಯಾನ್ ಇಂಚಿನ ಗ್ರಹ ಇಂಚಿನ ಜಾತಕದೊಳ ಪೊಗ್ಗೋಡು ಅವೈಕ್ ಪೊಗ್ಗುನ ದುಂಬುದ ಸುರುತ್ತ ಪೂರ್ವಾವಧಿ ಉಂಡು ಅವು 5 ಬಕ್ಕ ರಡ್ಡರೆ ವರ್ಷ ಈನ ಒಂದೇ ತಮಿತ್ತು ಗ್ರಹ ತಮಿತ್ತು ಈನ ರಾಶಿ ತಮಿತ್ತು ಉಂಟೇನೆ ಬಕ್ಕ ಆ ರಾಶಿ ಇರ್ದು ಪಿದೈ ಬೋನಾಗ ರಡ್ಡರೆ ವರ್ಷ ಕೂಡ ಪಿರ ತೂಪೆ ಹೊರ ದುಮ್ಮು ತೂಪೆ ಕೂಡ ಪಿರ ತೂಪೆ ನಂಜಾದಿರೆಗೆ ಒಟ್ಟಿಗೆ 7 ವರ್ಷ ತೂಕ ಹಲೋ ಸೊಲ್ಮೆಲು 3 ಜನಕ್ಲ ಬಲ್ಲೆ ಅವೇ ಜಾತಕದೊಂದು ಬಂದಾಗ ಏನು ಬಂದು ಅನ್ಪುನು ಯಾನ್ ಮಾತಿರ್ಲಾವಿನ ಸರಿಯಾದ ಬಂಪೇರು ಮಾಡಿದ್ ಬಂಪುಜಿ ಆಂಡ ಎನ್ನ ಕಣ್ಣನ ತಂಗಡಿ ಪುಟ್ಟದು ಮಸ್ತ್ ಎಡ್ಡಾದಿತ್ತನ್ ಗಿಲ್ಲಾಗ ಎನ್ನ ತಮ್ಮಲೆ ಕಣ್ಣನ ನಮ್ಮಿರು 6 ಜಾತಕ ಮನ್ಪೇರ ಪೋನಾಗ ಬಂದಿರ್ಗೆ ಈ ಇತ್ತ ಮಲ್ಪ ಚೇಂಜ್ 2 ವರ್ಷ ಬುಡ್ದು ಬಾಲ ಬಂದಿರ್ಗೆ ಅಂಚೆ 2 ವರ್ಷ ಬೋಡ್ದು 2 ವರ್ಷ ಬಾಲಿಗೆ ಆನಾಗ ಬಾಲಿ ತೀರ್ಪೋಂಡು ಅಪ್ಪಗಾರ ಬಂದಿರ್ಗೆ ಅಲ್ತದ ಮೇರ್ ಪೋಯರ್ಗಿ ದಾಯ ಅಂಚೆ ಬಂಡರು ನಿಕ್ಕವು ತಿಕ್ಕುನ ಬಾಲತ್ ಎಂಗ ದುಂಬೆ ಗೊತ್ತಿತ್ತ ನೈಕೆ ಜಾತಕ ಒಂದು 2 ವರ್ಷದ ಬಕ್ಕ ಬಲ ಈ ಬಂದ್ ಬಂದ್ಕಿ ನೈಕೆ ಬಂದಿರ್ಗೆ ಪನರ ಕೇಂದ್ರ ಜೇರೈಕ್ ದೇವಣ್ಣ 12 ಮಕ್ಕಳೇ ಬೇಜಾರಾಪುಣತ್ತ ಬೇಜಾರಾಪುಣತೆ ಪಣ ದುಂಬುದಾಗ ಮಾತ್ರ ಆದ್ ಸರಿಯಾದ ಪನೋದಿತ್ತೇರು ಪಂತೇರ್ ಹೆಚ್ಚಿನ ಅಂಚಿನ ಸುಮಾರು ಉದಾಹರಣೆ ಬರಲಿ ಆತಿನ ಅತ್ತೆ ಯಾನ್ 6 ಪಣ್ಣಿನ ಅಂಚಿನೇ ಉದಾಹರಣೆ ಎನ್ನಡೆ ಉಂಡು ಪಲ್ಲೆ ಅವೇ ತೆರೆ ತುನಗೊಂಡತೆ ಎನ್ನ ನೆಟ್ಲ ಅಂಚನೆ ಕೆಲವು ಪಂಚರ ಪೂರ ಸರಿಯಾದುಂಡು ಅಂದ ಬಟ್ ಇತ್ತದ ಕೆಲವು ಪನ್ನಗ ಮಾತ್ರ ಅವು ಅಂಚ ಮನ್ಪುಲೆ ನಿಕ್ಲು ಇಂಚ ಮನ್ಪುಲೆ ಇಂಚ ಪೂಜೆ ಮನ್ಪುಲೆ ಯಾನ್ ಮಾತಿರೇನ್ ದೂರುಜಿ ಕೆಲವು ನೆತ್ತಗಳು ಪನ್ನಗ ಅಂಚ ಮನ್ಪೇರು ಅತ್ತತ್ತೆ ಆಯನ ಪುಟುದಿನ ಜಾತಕ ಸರಿ ಇಜ್ಜಿಂದ ಅಂಡ ಆ ಪೂಜೆ ಇಂಚ ಸರಿ ಆಪಿನಿಂದ ಆಶ್ಚರ್ಯ ಆಪುಂಡು ಅವ ಪಂಡ ಪನ್ಪ ನೆಟ್ಟು ಅದಿಪ್ಪು ಪಂಡ ಏನಾಕ್ಲಿ ಮನ್ಪೇರ ಪೋಪು ಜಯ ಬಣ್ಣ ನಮ್ಮ ಒಂಜಿ ಧರ್ಮನ ಮಾತನಾಡ ಒಂಜಿ ಅತನ ಒಂಜಿ ಜಾತಿನ ಮಾತನಾಡ ಆಪುಂಡು ತಪ್ಪಾಪುಂಡು ನಮ್ಮನೆ ಜಾತಿ ಗೀತದ ಅಲಜಿ ಒಂದು ಜಾತಕ ಮಾತ್ರ ಅಂದವೇ ಜಾತಕ ನೆಟ್ ಜಾತಿ ಬರ್ಪುಜಿ ಜಾತಿ ಒಂದು ತೂಪಿನಿ ಜಾತಕ ತೂಪಿನಿ ಖಾಲಿ ಒಂಜಿ ಜಾತಿ ದಕ್ಕಲು ಮಾತ್ರ ಅತ್ತು ಜಾತಕ ಐತ ಏರು ಅಧ್ಯಯನ ಮಲ್ಪು ಆಗ ಮಾತಾಡಿಲ್ಲ ಜಾತಕ ತೋಲಿ ತೋಲಿ ಆಡ ಎಂಕಲ ಮೈತಿ ದಿನ ಕಣ್ಣನಿರ್ಲಿರು ಅದ್ನ ಜಾತಕ ಐತೆ ಎಂಕಲ ಜಾತಿದಾರೆ ಬರಿತೀನಿ ಈರಾಯ್ತು ಬನರೆತ್ತಂಡ ಸತ್ಯ ಬನ್ಲೆ ಈರ್ ಏರೆಗಳದಲ್ಲ ದಾಕ್ಷಿಣ್ಯ ಹುಡುಗಿ ಓಡಿಸಿ
ಈ ಎಂಕಲ ಜಾತಿದಾರ ಬರುತ್ತೇರು 55 ವರ್ಷ ಅನ್ನಗ ಇರೆಗ್ ಅಡೆಗ ಜಾತಕರು ಸ್ಟಾಪ್ ಮಂತಿತ್ತೇರು ಎಂಕುಲ ಅಪ್ಪಗ ತೂದಿಜ್ಜಾಂಡು 6 ತೀರಿ ಪಕ್ಕ ತೂದಿತ್ತ ಅದ್ ನಾತೇ ಪ್ರಯೋಗ ಅರುಂದ ಅದಿತ್ತೇರು ಅಂಚಪುರ ಇರು ಪನ್ಪುಡುಂದಾಂಡ ಎಂಕು ಒಂಜಿ ಭವಿಷ್ಯ ಪಂತಿನಾರು ಜಾತಕ ತೂತು ಪಂತಿನಾರು ಪಂತಿರ ಈ 52 ವರ್ಷ ನೀಕ್ ಆಯುಷ್ಯ ಅಂದ್ ಯಾನ್ತ 52 ಪೋದು ಕೂಡ ಬತ್ತಾಂಡ ಯಾನ್ ಮಾತೇರೇನ್ ಬಂದ್ಪುಜಿ ಐಟಿ ಎಂಕ್ಲಜ ಕೆಲವು ಓದನಗ ಎಂಕ್ಲೆಗಳ ಕೆಲವು ಬಂದಿತ್ತೇರು ಎಂಕ್ಲೆ ಎನ್ನ ಕಣನಗಳ ಬಂದಿತ್ತೇರು ಅವು ಬೇತಗಳ ಪುರ ಓದನಗ ಕೆಲವರು ಬಂದ್ಪಿರು ಮೇರೆ ಎಲ್ಲರೂ ಓದಲೇಂದು ಆಂಡ ಅವು ದಾನಪ್ಪು ಜಲ್ಪ ನಮ್ಮ ಬನ್ನೆ ಓದು ಆಂಡ ಎಂಕ ಅವತ್ತು ಬನ್ನೆ 6 ಪನ್ನೆ ಮೆಗ್ಗೆ ನಮ್ಮ ಐತಿದ್ದೀತೆ ತೀರ್ನಾರು ಅವತ್ತಲ್ಲಿ ಏತು ಕರೆಕ್ಟ್ ಅದು ಬಂದಿತ್ತೇರು ಈ ಪುಟ್ಟದ ಬಾಲೆ ಪುಟ್ಟುನತ ಈ ಮಸ್ತೆಡ್ಡಪ್ಪ ಆಂಡ 2 ವರ್ಷ ಕರಿದು ಬಲ್ಲ ಈ ಬಾಲೆ 2 ವರ್ಷ ಕೆಲವೇ ಬೇತದ ಅಕಲ್ನ ಜಾತಕ ಬಾರಿ ಪೊರ್ಲು ಪನ್ಪೇರ ಅಂಡ ಅಕಲ್ನ ಜಾತಕ ಬೊಕ್ಕ ತಿರ್ಗಿನಾಗ ಅಕಲಿಗೆ ಗೊತ್ತಾಪುಜವು ಗೊತ್ತಾಪು ಸೊಲ್ಮೇಲೆ ಆವೇರೆ ಸೊಲ್ಮೇಲೆ